ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲಾರು ಮಾತೆರ್ಲ ಹುಷಾರುಲ್ಲಾರಂದಿನ್ನೆ ಈನಿ ಆನಿ ಎನ್ನ ಅಮ್ಮನ ಇಲ್ಲ ಪೋಂದುಲ್ಲೆ ದೇ ಪಂಡ ಇಂಕಲ್ನ ಊರ್ದ ಕಮ್ಲ ತುಲೆ ಬ್ಯಾನರ್ ಪೂರ ಪಾಡ್ದಿನ ತೋಜುಂಡೆ ಏತ್ ಗೌಜಿದ ಕಮ್ಲ ಬಾರಿ ಗೌಜಿದ ಕಮ್ಲ ಅಂಚಾದ್ ಯಾನ್ ಎನ್ನ ಇಲ್ಲಾಗ ಪೋವೊಂದುಲ್ಲೆ ಯಾನ್ ಇಂಕುಲು ಮಧ್ಯಾಹ್ನಡ್ದ ಅಲಜಿ ಮಧ್ಯಾಹ್ನಡ್ ಕಮ್ಲ ಸ್ಟಾರ್ಟ್ ಆಪುನ ಆಂಡ ಇಂಕುಲು ಪೋಪಿನ ಮಾತ್ರ ರಾತ್ರಿಡ್ ಬಾರಿ ಗಮ್ಮತ್ ಆಪುಂಡು ಮಧ್ಯಾಹ್ನಡ ದೊಂಬುಡು ಉಂತಾರ್ಲ ಆಪುಜಿ ಐಕಸ್ಕರ ಯಾನ್ ಪೋಪಿನ ಇಜ್ಜಿ ಇಂಕುಲು ಪೂರ ಇಂಕುಲು ರಾತ್ರಿಡೆ ಪೂರ ಗಮ್ಮತ್ ಆಪುಂಡು ಅಂಚ ಕೋಲ್ಡ್ ಪೂರ ಉಪ್ಪುಂಡು ಅಂಚಾದ್ ರಾತ್ರಿ ಪೋಪಿನಿ ಇತ್ತೆ ಎನ್ನ ಅಮ್ಮನ ಇಲ್ಲಿ ಬತ್ತುಂಡು ಕಮ್ಲ ತುಲೆ ಯಾನ್ ತೋಜವನಿಕ್ಲೆ ಕಮ್ಲ ಈ ಸ್ಟ್ರೈಟ್ ರೋಡ್ ಪೋಪಿನಿ ಯಾನ್ ಎನ್ನ ಅಮ್ಮನ ಇಲ್ಲ ಪೋಪೆತ್ತೆ ಬೊಕ್ಕ ಬಯ್ಯಡ್ ಏನ ಪೂರ ಆಪುಂಡು ಎಂಚ ಉಂಡು ಏತ್ ಸಂತೆ ವೈದ್ಂಡು ಏತ್ ಎರುಕುಲುಲ್ಲ ಅಂದ್ರೆ ರಾತ್ರಿ ಇಡ್ದುಕ್ಕ ಬಲೆ ಮೂಲ್ತೊಲೆ ಇತ್ತೆ ಎಂಕಲ್ ಕಮ್ಲದಡೆ ಬತ್ತ ಮಧ್ಯಾಹ್ನ ಎಂಕಲೆ ಬರ್ರೆ ಆಪುಜಿ ದಾಯಪಂಡ ಮಸ್ತ್ ಬಿನ್ನೇರು ಪೂರ ಉಪ್ಪೆರ್ ಅಕಲೆ ಎಂಕಲೆ ಸುಧಾರ್ಪುನಗನೆ ಎಂಕಲೆ ಮುಲು ಬರ್ರೆ ಟೈಮ್ ಉಪ್ಪುಜಿ ಅಂಚ ಅದಿತ್ತೆದಲ್ಲಿ ಎಂಕಲ್ ಬಯ್ಯ ಬೈದ ಏತ್ ಕಲರ್ಫುಲ್ ಲೈಟಿಂಗ್ ಸಕ್ಕತ್ತಾದ್ ಮಲ್ದೆರ್ ಇತ್ತೆ ಪೂರ ನಿಕ್ಲೆಗ್ ಒಂಚೂರು ಆಂಡ ಪೂರ ತೋಜಾವೆತ್ತೆ ನಿಕ್ಲು ತೂವೊಂದು ಪೋಲೆ ಅಂಚನೆ ಏರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಇತ್ತೆ ಕಮ್ಲ ತುಕ ಬಲೆ ಪೂರ ತುಳುನಾಡಿನ ಇತಿಹಾಸಡೆ ಐಕಳ ಕಮಲ ಮಂಡ ಐದು ಬೇತಿನಿ ಚರಿತ್ರೆ ಇದು ಕೊಲ್ಲುಡು ಕಮಲಡ ಸಂಘಟನೆ ಪ್ರಾರಂಭಿಂచిన ಕಮಲೋತ್ಸವ ಈಗೆಲ್ಲ ದೇವಿ ಪ್ರದರ್ಶಕರು ಎಗಳ ಸಾಧು ಸರಿಯಿಲ್ಲ ನಂಬರ್ 14.08 ನಿಜಂಗ ಬರ್ತಾರಾ ಓಮನ್ ಜರ್ಸಿ ಗೊತ್ತಿಲ್ಲ ಇಂಜನ್ ಕಣಪಲ್ಲಿ ಕಾಂತಾಬಾರ ಗಳಿಸಿ ಬಿಡ್ತಾರೆ
ಮುಖಂಡ ಅದು ಅವೇತೋ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಬಲಬಲ ಸಾಧನೆ ಮಲ್ಲಿಗೆ ರಾಜಕೀಯ ಮಲ್ಲ ಕೊಡರ ಮಗದು ರಚಿತ ಯಶ್ಪಾಲ್ ಸುವರ್ಣ ನೀರು ಜವಾಬ್ದಾರಿ ಕೂಡ ಬೇರೆ ಬೇರೆ ಜವಾಬ್ದಾರಿಗಳುಳ್ಳ ಇದರ ಸಹಕಾರ ಬರೋದು ಕ್ರಮ ಆದಿಪ್ಪು ಐದನೇ ನಂಚಿತ್ತಿನ ಹಿನ್ನೆಲೆ ಉಂಟು ಈ ಭೂಕರೆ ಪಾಡು ನಂಚಿತ್ತಿನ ಸಂದರ್ಭ ಕಮಲತ್ತು ಇರತ್ತೆ ಆಗ ಜಾಸ್ತಿ ಏರುಕಲ್ ಪ್ರಭಾವರ ಇದ್ದಿದೆ ಆಪಂಡ ಗರುಡು ಅಂಚದು ಏನ ಮಲ್ಪ ಬಂದು ಗೊತ್ತಾಗ ಜಂಚದು ಏರುಕಲ್ನಕ್ಕು ಜಾಸ್ತಿ ಹಿಂಗೆ ಬೋರ ಆಯ್ತು ಆಯ್ನ ಹಾಕಿ ತೋಜೆ ಅಂಚನೆ ಇಂತೆಲ್ಲ ವೀಡಿಯೋ ಎಲ್ಲ ಮಕ್ಕಳಿಗೆಲ್ಲ ಪ್ಲೀಸ್ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಬೇತ ಹೋಗಲ್ ಬ್ಲಾಗ್ ಇಡ್ತೀವಿ ಮಾತಾಡಿಲ್ಲ ಬಾಯ್.